ಹಾಯ್ ನಮಸ್ಕಾರ ಮತ್ತೆ ರೇಗ್ಲ ಏನ್ ಚೊಲ್ಲರು ಇನಿಯನ ತರಬೂತೈದ ರಸ ಮಲ್ತೊಂದುಲ್ಲೆ ಈ ಮಲ್ಲ ಬೂತೈದ ರಸ ಹೊಡ್ದು ತರಬೂತೈದ ರಸ ಒನಸ್ ಮಲ್ಪರೆಗ್ ಪರಿಮಳ ಆಪಿನಿ ಅಂಚ ಅದು ಮುಲ್ಪ ತುಳಿಯನ ಒಂಜಿ 10-35 ಬೂತಾಯವು ಅವೆನ್ ಲಾಯ್ಕಡ್ ಐತ ಮುಟ್ಟ ಮತ್ತಗೆತ್ತದ ಕ್ಲೀನ್ ಮಲ್ತದಿತ್ತೆ ನನ್ನ ಕೊಂಚ ಮಸಾಲೆ ಮಲ್ತೊಂಗ ಮಸಾಲೆ ಮಲ್ಪರೆಗೆ ಏನ್ ಮಲ್ತು ತುಳು ಒಂಜಿ ಚೂರು ಒಂಜಿ ಎಲ್ಯ ತಾರೆಯಿಂದ ಅರ್ಧ ಗಡಿತಾತ ತಾರೆಯಿಂದ ಪೆರೆದಿಗೆ ತೊಂದೆ ಬೂತೈದ ರಸ ಕೇಪಲ ನಮ್ಮ ತಾರೆ ಒಂಚಿ ಚೂರು ಕಮ್ಮಿಯೇ ಪಾಡುಡು ಅದಾಗ ಲಾಯ್ಕ್ ಹಾಕೊಂಡು ತುಳಿ ಇತ್ತು ಎಲ್ಯ ಗಡಿತ ತಾರೆಯನ್ನು ಪೆರೆದಿಗೆ ತೊಂದಿನ ನಾನು ನಿಕ್ಕೆ ಮುಲ್ಪ ಎಲ್ಯ ಚಮಚಡು 2 ಚಮಚದಾತು ಪೊತ್ತು ದಿನ ಕೊತ್ತಂಬರಿ ಅಂಚೆನೆ ಒಂಜಿ 1/4 ಚಮಚದಾತು ಪೊತ್ತು ದಿನ ಜೀರಿಗೆ ಬೊಕ ಓಮ ಪಾಡುನ ಅಭ್ಯಾಸ ಇತ್ತಂಡ ಒಂಜಿ 1/4 ಚಮಚದಾತು ಪಾಡೊನ್ನೆ ಕೆಲವರು ಓಮ ಪಾಡು ಜೇರು ಅಂಚ ಅದು ಇತ್ತಂಡ ಒಂಜಿ 1/4 ಚಮಚದಾತು ಪಾಡಿಯಂಡ್ ಅಂಚೆನೆ ಒಂಜಿ 2-10 ಮೆತ್ತೆ ಬೊಕೊಂಜಿ 1/4 ಚಮಚದಾತು ಮಂಜೋಲ್ದ ಪೊಡಿ ಅಂಚೆನೆ 1/4 ಚಮಚ ಬುಡ್ಚಿ ಐಡ್ದಲ ಒಂಜಿ ಚೂರು ಚಮಚದ ಕೊಡಿ ಇಟ್ಟು ಸಾಸಿಮೆ ಪಾಡಿಯಂಡ್ ಅಂಚನೆ ಕಾರೋಗೆ ಏನ್ ಮಲ್ಪ ಒಂಜಿ 15 ಉದ್ದ ಮುಂಚಿ ಪಾಡೊಂದುಲ್ಲೆ ಬೂತದ ರಸ ಅಂತ ಕೊಡಕನಾಂಡನೆ ಲೈಕ್ ಆಪುನ್ ತಿನಿಯರೆಗ್ ಅಂಚನೆ ಒಂಜಿ ಎಲ್ಯ ಸೈಜ್ದ ಲಿಂಬೆ ಪುಳಿತಾತು ಪುಳಿ ಪಾಡೊಂದುಲ್ಲೆ ಒಂಚೂರು ಪುಳಿ ಕಡಕೊಂಡು ಅಂಚ ಅದು ಏನು ಒಂಜಿ ಎಲ್ಯ ಲಿಂಬೆ ಪುಳಿ ತಾತಿಗೆ ತೊಂದೆ ಕಡಕ್ ಇಜ್ಜಿ ಪಂದಾಂಡ ಒಂಚೂರು ಚೂರು ಜಾಸ್ತಿ ಪಾಡೊಲ್ಲೆ ಅಂಚೆನೆ ಒಂಚೂರು ಕಟ್ ಮಲ್ದಿನ ಅಂಚಿತ್ತ ನೀರುಳ್ಳಿ ಬೊಕೊಂಜಿ ರೆಡ್ಡರಿ ಬೆಳ್ಳುಳ್ಳಿ ನನ್ನ ನೆಕ್ಕು ಒಂತಂತೆನೆ ನೀರು ಪಾಡ್ದು ಸಣ್ಣ ಕಡೆಯೋಡು ಏನೊಂದೇನು ಗ್ರೈಂಡರ್ ಕಡೆ ಕನಪೆ ಇತೇನ ಅರೆಪುನು ಒಂಜಿ ಮಣ್ಣದ ಬಿಸಲೆ ಪಾಡ್ದು ಕೊದ್ದೆರೆದಿತ್ತೆ ಅಂಚೆನೆ ಮಸ್ತ್ ತೆಲ್ಪುಲ ಮಲ್ಪರೆ ಪೋಡ್ಚಿ ಒಂಜಿ ಚೂರು ದಪ್ಪನೆ ಪಾಡು ಮಿಂದ ಕೈ ಪೇಪುಲು ಒಂಜಿ ಚೂರು ದಪ್ಪನೆ ದಿವಳು ಮಸ್ತ್ ತೆಲ್ಪು ಮಲ್ತರ್ ಪಂದಾಂಡ ಅವು ಬೊಕ ಮೀನ್ ಪುರಲ್ ವಾಸನೆ ಬರ್ಪುಂಡು ಬೂತಾಯಿ ಅಂತ ಪನ್ಪಿನೇ ಬೊಡ್ಚಿ ತುಲೆ ನಮ್ಮ ಇಂಚ ಕೈಲ್ಡ್ ಪತ್ತನಗ ಕೈಲ್ಡ್ ಪತ್ತೋಡು ಅರೆಪು ಇಂಚ ನಮ್ಮ ಜಾರನಗ ಕೈಲ್ಡ್ ಉಪ್ಪೋಡು ಅರೆಪು ಆತದಿ ಇಲ್ಲೇ ಸರಿ ಹಾಪುಂಡು ಬೊಕ ಕೊದ್ದಿದ ಒಂಚೂರು ದಪ್ಪನೆ ಬರ್ಪುಂಡು ಇತ್ತೆ ನೆಕ್ಕ್ಯಾನ್ ಕಟ್ ಮಲ್ದಿನ ಕಾಯಿ ಮುಂಚಿ ಬೊಕ ಶುಂಠಿ ಪಾಡೊಂದುಲ್ಲೆ ಒಂಜಿ 2 ಕಾಯಿ ಮುಂಚಿ ಬೊಕ ಒಂಜಿ ಅರ್ಧ ಇಂಚ್ ಆಪುನತ್ತು ಶುಂಠಿನ ಸಣ್ಣ ಕೊಚ್ಚಿದು ಪಾಡೊಂದುಲ್ಲೆ ಅಂಚೆನೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೋನೋಡು ನಾನು ಅರೆಪು ಲಾಯ್ಕಡು ಕೊದ್ಯೋಡು ಬೊಕ ಉಪ್ಪು ಕರೆಕ್ಟ್ ಪಾಡೊನ್ನೆ ಸುರುಕ್ಕೆ ಇಜಿಂಡ ಅರೆಪು ಒಂಚೂರು ಕೊದ್ದಿರ ಟೈಮ್ ಜಾಸ್ತಿ ಆಗೈತೆ ನೋಡು ಇತ್ತಲೆ ಲಾಯ್ಕ್ ಕೊದ್ಯೊಂದುಂಡು ನನ್ನ ನೆಕ್ಕೇನು ಕ್ಲೀನ್ ಮಲ್ದಿತ್ತಿನಂಚಿಂತ ಬೂತಾಯಿನ ಪಾಡೊಂದುಲ್ಲೆ ಮೀನ್ ಪಾಡಿ ಬೊಕ ಕೈಲ್ ಪಾಡ್ರೆ ಪೋಡ್ಚಿ ಮೀನ್ ಪೊಡಿ ಹಾಪುಂಡು ಇಂಚಿನ ಕೈಟೆ ಒಂಚಿ ಚೂರು ತಿರ್ಗಾ ದಿಯರಂಡ್ ನನ್ನ ಮೀನು ಬೆಯ್ಯರೆ ಬುಡ್ಕ ಏನು ಮುಲ್ಪ ಮುಚ್ಚಿದ್ದಿ ಒಂದುಲ್ಲೆ ಮುಚ್ಚಿದ್ದೀಪರ್ ಪಂದಾಂಡ ಗ್ಯಾಸ್ನ ಹದೋಟದಿಲ್ಲೆ ಫಾಸ್ಟ್ ದಿಯರ್ ಪಂದಾಂಡ ಉರ್ಕರ್ದು ಪೋಪುಂಡು ಒಂಜಿ 4-5 ನಿಮಿಷ ಯಾವುಂಡು ಎಲ್ಯ ಬೂತಾಯತೆ ತುಲೈತೆ ನಮ್ಮ ಮೀನ್ದ ಕೈಪ್ ರೆಡಿ ಆಂಡ್ ಸರಿ ಅಂಚಾಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ ಬೈ.